ಮುಕ್ಕಿದ ಬಂದುಲೆ ತುಳು ಭಾಷೆ ಬುಲೆವುಡು ಪನ್ಪಿ ನಮ್ಮ ಎಡ್ಡೆ ಉದ್ದೇಶಗೂ ತುಳುವೇರೆ ಅಧಿಕಾರನು ಕೇರುನಂಚಿತ್ತಿನ ಪೊರ್ತೊಂಜಿ ಬೈದುಂಡು ತುಲೆ ಹೊಸ ಶಿಕ್ಷಣ ನೀತಿದ ಪ್ರಕಾರ ತುಳುವೆರೆಗೆ ತುಳು ಭಾಷೆಡು ಶಿಕ್ಷಣ ಪಡೆಪಿನ ಅಧಿಕಾರ ಉಂಡು ಅಂಚಾದ ಉಂದುವೆ ಬರ್ಪಿನ ಆಗಸ್ಟ್ 14ನೇ ತಾರೀಕು ಐತಾರ ದಾನಿ ಜೈ ತುಳುನಾಡು ಸಂಘಟನೆ ಕೊರಿನಂಚಿನ ಎಜುಕೇಶನ್ ಇನ್ ತುಳು ಪನ್ಪಿನ ಹ್ಯಾಶ್ಟ್ಯಾಗ್ ಟ್ವಿಟ್ ತುಳುನಾಡು ಅಭಿನಯದ ಲೆಪ್ಪುಗು ಓಕೊರನುಗ ಕಾಂಡೆ 6 ಗಂಟೆ ಹಿಡಿದು ರಾತ್ರಿ 12 ಗಂಟೆ ಮುಟ್ಟ ನಡಪುನ ಅಭಿಯಾನಡು ಪಾಲು ಪಡೆಗ ಅಂಚನೆ ತುಳುವ ನಾಡಿದ ಪುಣ್ಯ ಕಂಜಲೆಡು ಪಾಲು ಪಡೆಯೊಂದು ಇಪ್ಪುನ ಸಂಘ ಸಂಸ್ಥೆಲೆಡ ಒಂಜಿ ಭಿನ್ನಾಯೋ ತುಳು ಭಾಷೆದ ಬಳಿಚಿಲ್ಗಾದಿ ನಮ್ಮ ಮಾತೇರು ಒಂಜಾ ಒಂದು ನಮ್ಮ ಅಧಿಕಾರನು ಗಟ್ಟಿ ಸೊರಟು ಕೇನ್ಗ ನಿಕ್ಕುಲುಲ ಈ ಅಭಿಯಾನಡು ಪಾಲು ಪಡೆದು ಸಾಕಾರ ಕೊರಡುನ್ಪಿ ಭಿನ್ನಯೋ ಬಲೆ ಬಂದುಲೆ ತುಳು ಭಾಷೆ ನಮ್ಮ ಮಾತೇರು ನಾವು ತುಳು ಭಾಷೆ ಮೂಲೆ ಸೇರಂದೆ ತುಳು ಭಾಷೆಗೂ ಒಂಜಿ ಸ್ಥಾನಮಾನ ತಿಕ್ಕೊಡುನ್ಪಿ ತುಳುವೆರಿನ ಕನಕು ತುಳುವೆರು ಒಂಜಾಕ